ಗುಡ್ ಮಾರ್ನಿಂಗ್ ಎಂಚಲ್ಲರ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಬೆರಗ್ದಾದಾಣಿ ನೀ ಶ್ಲೋಕಮಿನಿ ಕಲ್ಪತ್ ಕೊಪ್ಪೆರ ಅಂದ್ ಇನ್ನೊಂದುಲ್ಲರ ಅಂಚದಾಲ ಇಜ್ಜಿ ಇನಿ ಅಂಗಾರಕ ಸಂಕಷ್ಟಿ ವರ್ಷಗೊಂಜಿ ರಡ್ಡು ಸರ್ತಿ ತಿಕ್ಕೊಂಡು ಮಸ್ತ್ ಪವರ್ಫುಲ್ ಸಂಕಷ್ಟಿನಿ ಅಂಚಾದ ಯಾನ್ಲ ಮೇರ್ಲ ಸಂಕಷ್ಟಿ ಪತ್ತದ ಒಂದು ಪೋಕ್ರಿನ ದಾದ ಸಂಕಷ್ಟಿದಾಲ ಇಜ್ಜಿ ಅಂಚಾದ ಮತ್ತೆ ಮೀದ್ ಪೂರ ಅಂಡ ನಾನು ಪೂಜೆ ಸ್ಟಾರ್ಟ್ ಮಂತೊಂದುಲ್ಲೆ ಅನ ಬೊಕ ಒಂಚೂರು ಟೆಂಪಲ್ ಪೋಯಿಂದುಲ್ಲೆ ಅವು ಪೂರ ಒಂಚೂರು ವಿಡಿಯೋ ಮಂತ್ ಪಾಡ್ರೆ ಅನ್ನ ಅದಾಜಿ ಸಂಕಷ್ಟಿಗೆ ಮಲ್ಲ ಪ್ರೊಸೀಜರ್ ಕಾಂಡೆ ಒಂಜಿ ಬೇಗ ಲಕ್ಕದು ಮೀದು ಇಲ್ಲ ಪೂರ ಆಡ್ತದು ಹಚ್ಚದು ದೇವರ ಕೋಣೆ ಪೂರ ಕ್ಲೀನ್ mandದು ಅರಿತದಾದ ತಿನ್ರ ಇಜ್ಜಿ ಕಾಂಡೆ ಅದನ್ನ ಚಪಾತಿಯ ಉಪ್ಪಿಟ್ಟು ಸಜ್ಜಿಗೆ ಅಂಚದದಣ್ಣ ಮತ್ತು ತಿನ್ನೋಲಿ ಅಕ ಮಧ್ಯಾಹ್ನ ಒಂಜಿ ಪೊರ್ತದ ವನಸ್ ಬಿಡೋಡು ಏಜ್ ಐನಕ್ಲೆಗ್ ಒಂಚೂರು ವೀಕ್ನೆಸ್ ಇತ್ತು ತಿನ್ನಕ್ಲೆಗ್ ಪೂರ ಪೂಜಿ ಪಂಡ ಫ್ರೂಟ್ಸ್ ಬೊಂಡ ಅವು ಪೂರ ತಿನ್ನೋಲಿ ಬಕ ಬಯ್ಯ ಒಂಡ ಟೆಂಪಲ್ ಪೋದು ಒಂಜಿ ಅರ್ಚನೆ ಕೊರ್ದು ಅಜ್ಜಿ ಗಣ ಹೋಮ ಮನ್ಪುರತ್ತೆ ಸಾಮೂಹಿಕ ಪೂರ ಐನ್ ಪೂರ ಮಂದದ ಮಕ್ಕ ಇಲ್ಲ ಬತ್ತದ ಮೂನಂತದು ವನಸ್ ಮನ್ಪೋಡು ವನಸ್ ಪಂಡ ವೈಟ್ ರೈಸ್ದ ವನಸ್ ಮನ್ಪೋಡು ಅದೇ ಪ್ರೊಸೀಜರ್ ಮಸ್ತ್ ಪವರ್ಫುಲ್ ವ್ರತ ಅಂದು ಸಂಕಷ್ಟಿ ಪುದರೆ ಗೊತ್ತಪ್ಪ ಪನ್ನ ಕೊಳ್ಳೇನೆ ಸಂಕಷ್ಟ ಹರಣ ಮಂತದ್ದು ಮಾತಾರೆಗ್ಲ ಎಡ್ಡೆ ಮನ್ಪುಂಡು ಬಲ್ಲೆ ಹೆಣ್ಣೊಟ್ಟಿಗೆ ಮಾತಾರಲ್ಲ ಸಂಕಷ್ಟಿ ಪತ್ತಲೆ ಎಡ್ಡೆ ಹಾಕೊಂಡು ಮಾತಾರ ಇರಲ್ಲ ಓಕೆ ಎಂಚೂರು ಬ್ಯುಸಿ ಇಲ್ಲ ಐತೆ ಪೂಜೆ ಮನ್ಪೋಡು ಬಕ್ಕ ಎಂಚೂರು ಬಕ್ಕ ವಿಡಿಯೋ ಮಂತ್ ಪನ್ಪೆ ಓಕೆ ಚೂರು ಗರ್ಕೆ ಉಂಡು ಅಂಚಾದ ಗಣಪತಿಗೆ ಮಸ್ತ್ ಇಷ್ಟ ಆತ ಗರ್ಕೆ ಅಂಚಾದ ಏನೊಂಜಿ ಚೂರು ಕೊನಪೆ ಟೆಂಪಲ್ಗೆ ಮುಖ ನಮ್ಮನ ದೇವರಿಗ್ಲ ಒಂಚೂರು ಪಾಡ್ವೆ ಗಣಪತಿಗೆ ಯಾಪಲ 21 ಗರ್ಕೆ ಹುಲ್ಲು ಕೊರೋಡ್ಗೆ ಎಡ್ಡೆಗೆ ಏನೋ ಚೂರು ಗರ್ಕೆ ಹುಲ್ಲು ಕೊಯ್ಯಾರ ಅಂದು ತೋಟಕ್ಕೆ ಬತ್ತೆ ನಮ್ಮ ತೋಟ ಮಸ್ತ್ ಉಂಡು ಗರ್ಕೆದ ತುಳು ಮೂಲು ಪೂರ ಉಂಡು ಅಡ್ಡಾಪುಂಡು ಟೆಂಪಲ್ಗೆ ಕೊನಾರ ತೋಟಡಿ ಇತ್ತು ಗರ್ಕೆ ತಿಕ್ಕಂಡಿಂಗೆ ಒಂಚೂರು ದೇವರ ದೀಪಿನಿ ಒಂಚೂರು ದೇವಸ್ಥಾನಕ್ಕೆ ಕೊನ ತುಲೆ ನಮ್ಮನೆ ಇಲ್ಲಡೆ ಐನ ಕೈ ಎಲ್ಲ ರೆಡಿ ಉಂಡು ದೇವಸ್ಥಾನಕ್ಕೆ ಕೊಕ್ಕ ಪಂದ ದೇವಸ್ಥಾನ ಪೋನ ಒಂಚಿ ತಾರೈ ಗರ್ಕೆ ಪಾಂಡ ಪೋಪೇನ ಬತ್ತಿ ಕರ್ಪೂರ ಅವಲ ದೇವಸ್ಥಾನ ಕೂತೊಮ್ಮೆ ದೀಪಂಚ್ ಪಾಡ ಕಟ್ ಮಲ್ಪಗ ಚಾನಿಗಪ್ಪು ಇದು ಮಲೈತಾನೆ ಇನ್ನೊಂಚು ಕಟ್ ಮಾಡ್ತೆ ಒಂದು ಇದಕ್ಕೆ ಕೊನಪೈತದೆ ದೇವಸ್ಥಾನಾಗ ಹೆಡ್ಡ ಉಂಡು ಇಲ್ಲಡೆ ಐನ ಇಲ್ಲಡೆ ಅಂಡ ಒಂಚೂರು ಖುಷಿ ನೆಂಕ್ಲೆಲ್ಲ ಖುಷಿ ಹಾಕೊಂಡು ಮತ್ತು ಜನ ಬನ್ನನ ಒಲ್ತು ಬತ್ತಣೋ ಎಂಚ ಮಂತರು ಏರೇ ಜನ ಬಲ್ಲಜಿ ಏನೈತೆ ಪೂಜೆಗೆ ರೆಡಿ ಮಾಡ್ತಾನೆ ಹಾಂಡೆನೈತೆ ಪೂಜೆ ಪೂರ ನಾನೈತೆ ದೇವಸ್ಥಾನಕ್ಕೆ ಬಿದ್ದಾಡುವೆ ನಾನು ಒಂಜಿ ಶ್ಲೋಕ ಓದು ಒಂದುಲ್ಲೆ ಸಂಕಷ್ಟ ನಾಶಕ ಗಣೇಶ ಸ್ತೋತ್ರ ಬಂದು ಪೂರ ಓದಿಬೇಕು ದೇವಸ್ಥಾನಕ್ಕೆ ಬಿದ್ದಾಡುವೆ
ಬೈಯಾಗ ಟೇಸ್ಟ್ ಮಾಡ್ಕೊಡು ಅಂಚ ಧ್ಯಾನ छुट्टीसिल्ले अट्टिलग लत्तंडे उप्परिला टೊಮೆಟೊ सारू मुख ಒಂದು ಬದನೆ ಉಂಡತೆ ಆಯ್ತು ಫ್ರೈ ಮಾಡ್ಕೊಂಡು ಆಗುಂಡೆ ಅಂಚಾದ ಬೇರೆಗಾಡು ಬಜ್ಜಿ ಗುಳು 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 ಪನ್ನ ಒಂದು ಉಂಟಿತ್ತೆ ಬಡಾರ ಸುರು ಆತಂಡ ಅಂಡ ಮನ್ಕೊಡತ್ತೆ ಬೇಗ ಬೇಗ ಕೊಂಚ ಗ್ಯಾರಂಟಿ 3 ಬಂದಾಗ 10 ಗಂಟೆ ಆಪು ಬೇಗ ಮನ್ಸಿದ್ದು ಪಿರಾದೇವರ ಪೂಜೆ ನಂತರ ಫಿನಿಶ್ ಆಪು ಬೇಗ ಮಂತ್ ಯಾಪಲ ಬಡಾವು ಯಾಪ ತಿಂಡ್ರೆ ಇಜ್ಜಿ ಅಂಚೆ ಪಂಡ ಜಾಸ್ತಿ ಬಡಾವು ಇನ್ನೊಂಚು ಕುಕಿಂಗ್ ಮೆಥಡ್ ಚೇಂಜ್ ಇಂಚ ಪೂರ ಪಾಡು ಮಿಕ್ಸ್ ಮಾಡ್ತದ್ದು ಗ್ಯಾಸಲ್ಲಿ ತಿಂಡಾಣ ಚೂರು ಎಣ್ಣೆ ಎಲ್ಲ ಪಾಡು ಮಿಕ್ಸ್ ಮಾಡ್ತೀನಿ ಈಸಿ ಹಾಕೊಂಡು ಮತ್ತು ಟೇಸ್ಟ್ ಇಲ್ಲ ಹಾಕೊಂಡು ನಿಖಲ್ ಹೊರ ಟ್ರೈ ಮಾಡ್ತೀನಿ ಎಡ್ಡ ಹಾಕೊಂಡು ನೀರುದೆಲ್ಲ ಪಾಡ್ಲಿಚ್ಚೆ ಒನ್ ಟೈಪ್ ಸ್ಟೀಮ್ಡ್ ತರಕಾರಿ ಬೇಕು ಟೇಸ್ಟಿ ಹಾಕೊಂಡು ಮಸ್ತ್ ಟ್ರೈ ಮಾಡ್ತು ಸಿಮ್ಮಡ ಮಾತ್ರ ಮುಚ್ಚೋದು ತುಳ ಉದುರುದುರಾದ ಶೋಕ್ ಹಾಕೊಂಡು ಇಂಚನೆ ಮಂತಂಡ ನೀರು ದಾಲ ಪಾಡ್ರೆ ಉಪ್ಪು ಮಾತ್ರ ಲಾಸ್ಟ್ ಪಾಡು ಕೆಲವರಿಗೆ ಗೊತ್ತಾಪುಂಡು ಕೆಲವರಿಗೆ ಗೊತ್ತಾಯ್ಚಿಂಡು ಆಪಂತ ಟೇಸ್ಟಿ ಆಪುಂಡು ಹೋಟೆಲ್ಡ್ ಪೂರ ಇಪ್ಪುಂಡತೆ ಮದ್ದದವ್ರು ಪೂರ ಅಂಚನೆ ಆಪುಂಡು ಉದುರು ಟೇಸ್ಟಿ ಆಪುಂಡು ಒಂಜೆ ಟಮಾಟ ನಾನು ನೆಕ್ಸ್ಟ್ ಇತ್ತು ಟೊಮೆಟೊ ಸಾರು ಮಲ್ಪುಗ ಟೊಮೆಟೊ ಸಾರು ಒಂದೊಂದು ಕಟ್ ಪೂರ ಮಲ್ಪುದ ಹಾಕೊಂಡು ಡೈರೆಕ್ಟ್ ಪಾಟ ಬೇಯೋಡು ಟೊಮೆಟೊ ಕರೆಕ್ಟ್ ಬೇಡ ಟೊಮೆಟೊ ಸಾರು ಚೂರು ಕಲ್ಲು ಪಾಡ ಚೂರು ಮುಚ್ಚದಿಂದ ಚೂರು ಕೊಡ್ತು ಪೂರ ಬೇಯೋದು ಒಟ್ಟಿಗೆ ಯಾಂತಲ ರಸಂ ಪೌಡ್ರ್ ಮತ್ತೆ ಒಂದೇನಿತ್ತು ಪಾಡ್ನ ಅಡ್ಡ ಹಾಕೊಂಡು ನಾನು ಯಪ್ಪಂಡನವರ ರಸಂ ಪೌಡರ್ದ ಬ್ಲಾಗ್ ಮಾಡಿ ಪಂಪೆ ಆಂಡ್ ಟೊಮೆಟೊ ಸಾರಲ್ಲ ಟೊಮೆಟೊ ಸಾರು ಮೇನ್ ಪಂಡ ಹೊಸರಿಗೆ ಕೊದ್ದೋಳು ಅದಾಗನೇ ಇತ್ತ ಟೇಸ್ಟ್ ಬರ್ತೀನಿ ಸ್ಮೆಲ್ ಬರೋಂದುಂಡು ನಾವು ಪೌಡ್ರ್ ಪಾಡಿ ಅಥ ಆಂಡ್ ರೆಡ್ ಐಟಮ್ ನಾನು ಬ್ರಿಂಜಾಲ್ಗಳ ಕಲದ್ದಿ ನಾನು ನುಪ್ಪೊಂಜಿ ಆಂಡ ಮುಗಿಂಡ ಒಂಚೂರು ಮೀದ ದೇವರನ್ನ ಒಂಚು ಪೂಜೆ ಮಾಡ್ಕೊಡು ಪೂರ ರೆಡಿ ಆಂಡ ನಮ್ಮನ್ನ ಪೋಖ್ರಿ ತೋಂದುಲ್ಲರು ಒಯ್ನಿತ್ತು ಒಯ್ತು ಪಾಡ್ನು ಬಂದು ಆಂಡಿತ್ತೆ ಪೂರಲ್ಲ ಮತ್ತೆ ಲಾಸ್ಟ್ ಒಂಚಿ ರೈಸ್ ದೀತೆ ಕುಕ್ಕರ್ಡ್ ಮಂದೊಲಿ ಆಂಡ ಅಂಡ್ ಕಿಂಚ ಮಂತನ ಖುಷಿ ಅಪ್ಪಿಂಡು ಉದುರು ಉಪ್ಪುಂಡು ರೈಸ್ ಮುಖ ರೈಸ್ ಒದಗಲ ಜಾಸ್ತಿ ಟೇಸ್ಟಿ ಅಪ್ಪುಂಡು ಬೊಕ್ಕ ಅಡ್ಡ ಉದುರು ಅದು ದೇವಸ್ಥಾನದ ನುಪ್ಪಿಪ್ಪುಂಡತೆ ಅಂಚ ತೋಜುಂಡು ನುಪ್ಪು ಜಾಂಡ ಆಂಡನ್ನ ಮುಗಿಂಡು ಗಂಟೆ ಒಂಬರೆ ಆಂಡ್ ഞാൻ 3 നാടോ ಒಂದು ಪಿದೆ ಬತ್ತೆ ಅದು ತೋಜೊಂದಿಚ್ಚಿ 3 ಜೋರು ಬಡ ಒಂದುಂಡು ಚಕ್ಕರ್ ಬರೋ ಒಂದುಂಡಿತ್ತೆ ನಾನು ಎತ್ತು ಪುರ್ತಾಪುಣ್ಣು ಒಂದು ಕಾಪುಡಿತ್ತೆ ಇತ್ತೆ ಒಂಚು ಪತ್ತೆ ಕಾಲನಾಗ ಚಂದ್ರ ತಿಕ್ಕಣ್ಣು ಆಕಾಶ ತಿರ್ತು ಪೂರ ನಾಡಿ ತಿಕ್ಕಿಜಿ ಅಂಚ ಸ್ಲಾಬ್ದ ಮಿತ್ತ ನನ್ನ ಕಣ್ಣನೆ ಬತ್ತುನಾಗ 3 ತೋಜೊಂದಿತ್ತು ನನಗೆ ಲೆತ್ತೆರೆ ಅಂಚೆ ಅಂಕಲ್ ಪೂರ ಬತ್ತ ಫೈನಲಿ 3 ತೋಜಂಡು ನಾನೈತೆ ಫುಲ್ ಬ್ಯಾಟಿಂಗ್ ಮನ್ಪುನು ವನಸ್ ಪೂರ ರೆಡಿ ಮಂದೆ ದೇವರಿಗೆ ಒಂಚು ಕೈ ಮುಗಿದು ವನಸ್ ಮನ್ಪುನಿತ್ತು
ಆಂಡ್ ಗಂಟೆ ಪತ್ತೆ ಕಾಲಿಗೆ ಚಂದ್ರ ಬತ್ತಾಣಿತ್ತು ತೂದು ಇಂಕ ವನಸ್ಸಿಗೆ ಕುಲ್ಲದ ಜೋರು ಬಡ ಒಂದುಂಡು ಇದು ಬಡಾಪಿನ ರಭಸಗೆ ಯಾನಿತ್ತೆ ಇದೇ ಸಮೇತ ವನಸ್ ಮಂತ್ವನ ದಾನಿ ಓಕೆ ಇನ್ನಿತ ಬ್ಲಾಗ್ ಮುಗಿಂಡ ಬಾಯ್ ಗುಡ್ ನೈಟ್